ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ ಮಾತೆಂಚೊಲರು ಅಂದೆಲ್ಲ ನಾಗರ ಪಂಚಮಿ ತಂಚ ಮಂಜಲ್ ದಡ್ಡ್ಯಾಗ ಇರತ್ತೆ ತಂದಿಲ್ಲ ಏನು ಕೊಡ್ಲಾಗುಡು ಬಂದಿತ್ತೆ ಇರೆ ಮುಲ್ಪ ಆತಿಜ್ಜಾನ ದಯ ಪಂಡಿ ಪಂಡ ಪೋಯಿ ವರ್ಷ ಲಂಚೆ ಮುಲ್ ನಮ್ಮಲ್ಲಿ ಪೀರ ಹತ್ತೇನೆ ಬಟ್ ಅವು ಮಂಜಲ್ ತೀರ ದಡ್ಡಿ ಇರಾದಿಜ್ಜಾನ ಅವು ಆನೆ ಮಂಜಲ್ ತೀರ ಆದಿತ್ತೇಂದೆ ಅದಕ್ಕೋಸ್ಕರ ನೀನು ಈ ಸಲ ಅಮ್ಮ ಲಂಚನೆ ನೀರು ಪಂಡ ಮೂಲ ಆದಿಪ್ಪನಾಗ ನೀನು ಮಾಮ ಕಾಂಡವನ್ ತುಯರಿಗೆ ತಿಂದದಾನ ಅಂಚದ ಮಂಜಲ್ ತೀರ ಪಂಡರೆ ಕಿತ್ತ ಕೊಯ್ಯೊಂದುಲ್ಲ ಬುಕ್ ಅಂದ ಅಂಗಡ್ಡು ತೆಪ್ಪನಾಗ ರೇಟೇ ತುಂಡು ಅಣ್ಣ ಮಮತ ಕನ್ನಡ ಹಾಪು ನಿಂತ ಅಂಗಡ್ಡಿ ತಮ್ಮ ಪಾಯರುಂಡು ಅಂಚ ಅಂತ ಕಣಪೇರು ಅಂತ ಇಲ್ಲದೇನೆ ಮಾಡ್ತೀನಿ ತಂದುಲ್ಲ ಅಲ್ಲಿ ಚಿನ್ನು ತೀರ ಮಂಜಲ್ ತೀರ ಮಂಜಲ್ ತೀರ ಅಂದದ ಅಂದೆ ನನ್ನದೇನು ಆನೆ ಮಂಜಲ್ನೇನು ದಿತ್ತೇರು ಮಾತಿರಲ್ಲ ಗೊತ್ತುಲ್ಲ ಪೂಜದ ಅಲ್ಲ ಐತೀರ ಮಲ್ಲ ಆನೆ ಮಂಜದ ಕೊಯ್ಯಾರೆ ಚಿನ್ನು ಅವ ಪೂ ಕೂರ್ಲುಂಜಿರ ಆ ಪಟನೆ ಪರಿಮಳ ಬರ್ಪು ಮಂಜಲ್ ತೀರ ಪರಿಮಳ ಉಂಡ ತೂಕ ಆನೆ ಮಂಜಲ್ ಧೈರ್ಯ ಪರಿಮಳ ಬರ್ಪು ಜಾತದ ಮಲ್ಲ ಇರ ಅಂಚ ಅದು ಗೊತ್ತಾಪುನಿಗೆ ಅಂಚ ಎಂತ ಮಂಜಲ್ ಬರ್ಪು ಮತ್ತೆ ಬರ್ಪು ಜಾತ ಅಂಚೆ ಲಾದನ ಬರಲು ಮಲ್ಲೆಜ್ಜಿ ಎಡ್ಡೆಂದ್ರ ಕೊಯ್ಡು ಪುರಿ ತಿಂತುಂಡತ ಕೆಲವುದ ತಮ್ಮದ ಇದು ಇತ್ತು ತಿಕ್ಕೊಂಡು ನೆಟ್ಟೊಂಜಿ ತುಪ್ಪು ಒಂಜಿ ತುಪ್ಪು ಅದ ಪತ್ತು ಒಂಜಿ 12 ಪಾತೆ ಒಂದು ಯಾವುದು ನಮ್ಮೆಲ್ಲಡ ಮಸ್ತ್ ಚಾನಲ್ ಆತ ಬುಕ್ಕ ಮಂಜಲ್ ದೇವ್ರ ತಡ್ಡೆ ಪಡ ಮಾತ್ರೆಗಳು ಭಾರಿ ಇಷ್ಟ ಅವುಕ ನಾಗರ ಪಂಚಮಿ ಒಂದು ತಿಂದರೆ ಮನುಷ್ಯರ ಬಲ್ಲಿ ನಿಂಪಿರು ಎರಡು ದುಂಬಡ್ಡೆ ನಾಗರ ಪಂಚಮಿ ಬುಕ್ಕನೇ ಎಡ್ಡಿ ಮುಂದೆ ನಾಗರ ಪಂಚಮಿ ಬುಕ್ಕ ಮಣ್ಪಲ್ಲಿಂದ ಅಂಚದು ಚೀಪೆ ದಡ್ಡೆ ಎತ್ತ ನನಗೆ ಎಡ್ಡ ಅದು ಇತ್ತು ತಿಕ್ಕಂಡು ನಾನು ಒಂತ ಕಣವೇರೆ ತಿಕ್ಕಣ ಅಂಚ ಅದು ಶಾಸ್ತ್ರಗಂತೂ ಬೋಡೆ ಅದಕ್ಕೋಸ್ಕರ ಚಿಕನ್ ಉಂಡ ತಿಕ್ಕಣ ಅಂತ ಎಲ್ಲ ಚಿಕನ್ ನಂದು ದೆಕ್ಕೆರು ನೀರು ಬರೋಡು ನೀರು ಬೈಚಿ ನೆಂತು ದೊಂಬಳುಂಡು ನೀರು ದಾದಾದಲ್ಲ ಓಡ್ತೆ ಪೋಯ್ ಕಡೆರ ಪುರ ನನ್ನ ಪಾಡೋಡು ಅಮ್ಮ ಕೊಂಚ ಸ್ಟೋರ್ ಪರಡು ಆತ ನಮ್ಮ ಕಡೆಯ ಪಾಡ್ದು ಮಾಜದಿಯರ ಬಂತೇರು ಇತ್ತೆ ಪಾಡ್ದು ಬಿಡೋಡು ನಾನು ರೆಡಿ ಬಂದಿತ್ತೇನೆ ನಾನು ಬೆಲ್ಲ ಪುರ ಪೆರೆಸರುಂಡು ಪ್ರಿಪೇರ್ ಆತಂಡು ಪೂರ ತಯಾರಿ ನಂಜಿ ಪೊಣ್ಣು ತಿನ್ನೊಂದ್ರು ಬಲ ಫುಲ್ ರೆಡಿ ಅಕ್ಕ ಆತಂಬೆ ಸರಿ ಹಾಂ ಇಂಚಿನ ಹಾಂಕಾರ ಆಯ್ತಮ್ಮೆ ಸರಿ ಇವೆಲ್ಲ ಕೂತ್ರಿ ಅಲ್ಲೆಲ್ಲ ಹೊರಗೆ ಬರ್ತೀನಿ ನೀವು ಮದುವೆ ಆಚೆ ಹೋಗೋದು ಎಲ್ಲೋ ಹೊರಗಡೆ ಹೋಗೋದು ಅದಕ್ಕೋಸ್ಕರ ತಾನೇ ನಾವೆಲ್ಲ ಬಂದಿರೋದು ಏನೇನು ತಡ ಬಿಡಿ ಹೋಗ್ತಾರೆ ಹೌದಾ ಜವಾಬ್ದಾರಿ ಶೋ ಮತ್ತೆ ಕಡೆ ಸಜ್ಜತೆ ಕೆಲಸ ಮಾಡ್ತಿದ್ದಾರಲ್ಲ ಕೃಷ್ಣ ಪ್ಲೀಸ್ ನಿನ್ನ ಕಾಪಾಡು ಮಸ್ತ್ ನಿನ್ನ ವಾರ್ಡ್ದಾಲ ಬೊಡ್ಚಿ ಅಕ್ಕ ಮುಲ್ಪ ಬೆಸ್ಟರ್ಸ್ ಜಲದೇನೆ ಏ ಅಯ್ಯೋ ನೀವೇ ತಲೆ ಕೆಡಿಸ್ಕೋಬೇಡಿ ನಮ್ಮ ಕರ್ಣ ಎಲ್ಲ ಕೆಲಸ ಒಬ್ಬನೇ ಮಾಡ್ತಾನೆ ಅಚ್ಚುಕಟ್ಟಾಗಿ ಅಲ್ವಾ ಕರ್ಣ ಹುಷಾರು ನಿಧಿ ನಾನಿನ್ ಸೇರ್ಕೊಂಡು ಸೊಪ್ಪೆಲ್ಲ ಕ್ಲೀನ್ ಮಾಡೋಣ ಹಾಗೆ ಮನೆಯಲ್ಲ ಕ್ಲೀನ್ ಮಾಡೋಣ ಓಕೆನಾ ಓಕೆ ಹಾಗೆ ಬರ್ತಾ ಅವಕಾಡೋ ಮಿಲ್ಕ್ಷೇಕ್ ಮತ್ತೆ ಚಿಪ್ಸ್ ತರೋದು ಮರಿಬೇಡ ಥ್ಯಾಂಕ್ ಯು ಒಂದು ಬಾಂಟೆ ಕಷ್ಟ ಆಗುತ್ತೆ ನೀನು ಹೋಗೋ ಜೊತೆಗೆ
ಅಜ್ಜಿ ನಾನು ನಂಗಿಂತ ಬೇರೆ ಜನ ಬೇಕಾ? ಒಂದು ನಿಮಿಷ ಬರ್ತೀನಿ. ಇರಿ, ಅಕ್ಕ ನಿಶ್ಚಿತಾರ್ಥದಲ್ಲಿ ತಂಗಿನೇ ಓಡಾಡ್ಬೇಕು. ನಡಿ, ಅವನ ಜೊತೆ ಹೋಗು. ಅಲ್ಲ ಅಜ್ಜಿ ಹೋಗಮ್ಮ. ಸರಿ ಅಜ್ಜಿ. ನಾಗರ ಪಂಚಮೇನು ನನ್ನ ಅಷ್ಟೇಮಿ ಚೌತಿ ಇದು ವರಲಕ್ಷ್ಮಿ ಪೂಜೆ ಅಲ್ಲ ನೀವಿಬ್ರಿಗೂ ಬೋರ್ ಆಗ್ತಿಲ್ವಾ? ನನಗೆ ನಿದ್ದೆ ಮಾಡುವಾಗ ಮಾತ್ರ ಸೈಲೆಂಟ್ ಆಗಿರ್ಬೇಕು. ಸೈಲೆಂಟ್ ಅಂದ್ರೆ ನಿದ್ದೆ ಬಂದ್ಬಿಡುತ್ತೆ. ಪರವಾಗಿಲ್ಲ, ಜೋರಲ್ಲಿ ನನ್ನ ಜೋಕ್ಸ್ ವ್ಯಾಲ್ಯೂ ಅಣ್ಣಗೂ ಅರ್ಥ ಆಗಿಲ್ಲ. ತುಂಬಾ ಚೆನ್ನಾಗಿ ಮಾತಾಡ್ತೀರ. ನಾನು ನಿನ್ನೆ ರೀಲ್ಸ್ ಅಲ್ಲಿ ನೋಡಿದೆ. ಪೂರ ಪತ್ತ ಅಡ್ಡೆ ಪೂರ ಮಂತಾಡ ರೆಡಿ ಆತಿಜಿ ಖಾಲಿ ಇರಕ್ಕೆ ಪೂರ ಒಂದು ಮಂತಾಡ ನಾನು ಅವೇನಿತ್ತು ದಿಕ್ಕೇಳ್ದಿವಡು ಒಂಜಿತ್ತು ದಿಕ್ಕೇಳ್ದಿದ್ದ ಈ ಬುಕ್ಕ ಅಂದರೆ ದಿಕ್ಕೇಳಿ ಕೊಂಚಿತ್ತು ಇದು ಬಿಡುಪ್ಪೆ ಇತ್ತೆ ತೂಲೆ ರಾತ್ರಿ ಕಣಕನ ಕಟ್ ಮಾಡ್ಕೊನಲ್ಲ ಕಟ್ ಅಂತದಲ್ಲ ಕಣಕಿಜ್ಜಿ ಅಂಚದು ಒಂಜಿ ತುಂಡು ಕಣಕಿತ್ತು ನೈನ್ ಸಿಗಡಿಗೆ ಪುಮ್ಯಾಕ ಹಾಕೊಂದಿಲ್ಲ ಇರ್ತಲೆ ಈ ರಾತ್ರಿ ಎಲ್ಲ ನಮ್ಮನೆ ಕಾಣಾಕೊಂದು ಮನ್ಪುನೆ ನಾನೊಂಜಿ ಬಾಗ ಆಪುನ ಮ್ಯಾಗ ಮೂಜಿ ಆಪು ನಾನೊಂಜಿ ಆಪುನ ಇಟ್ಟು ನಮ್ಮ ಅಡ್ಡೆಗೋಸ್ಕರ ಇಂಚೆ ಪೂರ ಮಣ್ಪಡ ಇದನ್ನು ಗ್ಯಾಸ್ ಏತು ಬೋಡವು ಖಾಲಿ ಅವು ಮಲ್ಲ ತೊಂದರು ಏ ಪೊಸಕತ್ತಿದೆ ತೊನ್ನತ್ತ ಮಸ್ತ್ ಉಂಡು ಕೈ ಅಮ್ಮ ಬಂತಿರವು ಕೈ ತುಂಡು ಅನ್ಬೇಕು ಕೈಯಿಂದ ಇಜ್ಜಾನೆ ನಾಲ್ಕು ಪೋಯಿನವಳು ಗಾಯ ಮತ್ತೊಂದು ಹೊಸ ಕತ್ತಿದ ತಂದ ಕೈ ಕಟ್ಟು ಬರ್ಬೇಕು ಕತ್ತಲ್ ಕತ್ತಲ್ ಕತ್ತಲ ನಾನು ಸಿಗಿಂದ ಅವಳವೆಲ್ಲ ಅಂದು ಆಯ್ತು ಕಾರ್ಯಕ್ರಮ ಉಂಡು ಇತ್ತೆ ಕನಕುದ ಜಾಲಿ ಪರ್ಬಪ್ಪನಾಗ ಮಂಡ ಜಾಲಿ ಒಂದು ಬೇಲೆ ಅವೆಕ್ಲ ಬೊಬ್ಬೆ ವಾಡನು ಉಪ್ಪೇರು ನಮ್ಮ ಅನ್ಕುದ ನಾಲ್ ಕಣಕ್ ದಿಕ್ಕಂಡು ನಾ ಸದ್ಯ ನೀ ಕಡೆ ಹಾಪುಜಿ ದಿಕ್ಕೆಡ್ದಿಲ್ಲೇ ಕಣಕ್ಕಿಟ್ಟು ನಮ್ಮ ಸಾಧಿಸಿಯ ಅದಕ್ಕೋಸ್ಕರ ಬೈದೆ ಪಾಟಾರದು ಸಣ್ಣ ನಾಲ್ ಕಣಕುಂಡು ಯಾವುಂಡು ಸಬಳಿ ನಮಿತ್ತೆ ಸಿಗಡಿ ಜಿಂಜಾಗರ ಪೋಯ್ ನೀರು ಮೀನಿ ಏರು ಕಾಲ್ ಒಂದು ನೆಕ್ಕಿಂಚ ಪಾಡು ದೊಡ್ಡ ಗೊತ್ತಾಗ ಏಯ್ ಗೆಂಡ ಉಂಡು ಮಧ್ಯಾಹ್ನ ದಿಕ್ಕೆಲ್ಲಿ ಬರ್ತದೆ ರಾನ್ಲ ಗೆಂಡ ಉಂಡು ತೆಕ್ಕದನತ ತೆಲಿಗೆ ತೆಕ್ಕ ಎಲ್ಲ ರಜೆ ಪೂರ ಆರ್ಡರ್ ಆರ್ಡರ್ ಆಯ್ತಾ ಮೇಕ ಏರನ್ ಬಿ ಯಾವ ಭೂಮಿ ಅಕ್ಕ ರೆಡಿ ಫೈನಲಿ ಪತ್ತದಿಯೇ ಫೈನಲಿ ಪತ್ತದಿಯಾ ಒಂಚೂರು ಸೆಕೆ ಬರಾಡು ಪಾಟಿ ಅವನೊಂದು ಮೂಲು ತಿನ್ಬಾಗೆ ಪುರುಡು ತುಂಬ ಕಳ್ಳಿ ತುಲೆಗಾಯ್ ಸೆಕೆ ಬೈದುಂಡು ಫೈನಲಿ ಒಂದುಂಡು ತುಲೆಗಾಯ್ಸ್ ಇದು ಸೆಕೆ ಬೈದುಂಡ ನನಂಚು ಪಣ್ಣ ದೆಪ್ಪೆರಾಪನ್ ಕಾಂಡೆ ಅವು ತಿಂಡ್ರೆಲ್ಲ ಬಂದ್ಪೆರತ್ತ ನಾಗಾಗಿ ಪೇರು ಮಳದೀತ ಅವಡು ಬುಕ್ಕಣಮ್ಮ ತಿಂಡಿ ತಿಂಡ್ರೆ ಅಂದರೆ ಅಂಚ ಸಂಚೆನೈತೆ ಓಪನ್ ಮಂತ್ ದೀಪ ಸೆಕೆ ಬರಡು ಪಂಡ ಸೆಕೆ ಬರೋನುಂಡು ಅಂಚ ಬುಕ್ಕ ಓಪನ್ ಮಂತ್ ದೀಪ ಕಂತದ ಮುಲ್ಪ ಕಮ್ಮಣದನಿ ಕಂಡೆ ತಿಂಪುಡು ಅಂಚೆನೆಲ್ಲ ಎಂಕ ದೇವಸ್ಥಾನ ಪೂರ ಪಾಯರುಂಡು ನಾಗಾಗಿ ಪೇರು ಮೈಪೇರೆ ಅಂಚೆಲ್ಲ ಒಂಜಿ ಬರ್ಸಜ್ಜೆ ನಾವು ಇನ್ನೊಂಚೂರು ಬರ್ಸಜ್ಜಂಡು ದೊಂಬಿತ್ತೇನೆ ಎಲ್ಲ ಒಂತಂತ ಬರ್ಸ ಯಾವ ಇತ್ತಿಡಲ್ಲ ಅಂದು ಅಂಚದೆ ನನ್ನೆಲ್ಲ ಕಾಂಡೆ ತಿಕ್ಕ ಬಾಯ್ ಗಾಯ್ಸ್ ಎಂತ ಕಾಣ ಕಾಣ ಖಾಲಿ ಆಗ್ತದೆ ಅರ್ಧವಾಸಿ ಅನ್ಲಕ್ಕನಾಗ ಚಿತ್ತೆ ಅಂತ ತುಂಬ ದಡ್ಡೆ ಪುರ ಕಾಣ್ತಿಂದ ಅಂಡ್ ನಾನು ಎತ್ತ ದೇವಸ್ಥಾನಕ್ಕೆ ಪಾಯರುಂಡು ಅಂಚಿನ ಈ ಲಾಗ್ನ ಎಂಡ್ ಮದ್ದು ನಿಕ್ಲಿಗೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.